ಮಾತರಿಗಳ ನಮಸ್ಕಾರ. ಇನಿ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲಾಡಳಿತ ವತಿಯಿಂದ ಜನಕುಲೆಗೆ ಕೋವಿಡ್-19 ಬಗ್ಗೆ ಮಾಹಿತಿಯನ್ನು ಕೊರೊಂದಿಲ್ಲ. ಇಂದಿನ ಮುಖ್ಯ ಉದ್ದೇಶ ಪಂಡ ಜನಪುರ ಪೋಡಿಗೆ ಬಿಡುದು ಜಾಗೃತಿ ಉಪುನವನ್ನು ಒಪ್ಪಡು ಪನ್ಪನ ಉದ್ದೇಶಕ್ಕೋಸ್ಕರ ಈ ವಿಡಿಯೋನ ಮಂತೊಂದಿಲ್ಲ. ಇಂದಿನ ಮುಖ್ಯ ಉದ್ದೇಶದಾದ ಪಂಡ ನಾವು ಮಾತ್ರ ತೆರೆಯೊಂದಿಲ್ಲ. ಕೋವಿಡ್-19 ದಾದ ನಮ್ಮ ಇಡೀ ಪ್ರಪಂಚಡು ಮಸ್ತ್ ಜನ ಜೀವನ ಕಳೆಯೊಂದಿಲ್ಲೇರೆ. ಅಂಚಾದ ಪುನಗ ನಮ್ಮ ದೇಶಡು ಈ ಕೋವಿಡ್-19 ಇತ್ತೆ ಕೇಸ್ ನಲ್ಲ ಜಾಸ್ತಿ ಆವೊಂದುಂಡು ಅಂತ ಜನಕುಲು ದಾದ ಮನ್ಪಡು ಈ ಕಾಯಿಲೆ ಜನಕುಲೆಗೆ ಬರಂದ ಲೆಕ್ಕ ಆಕಲು ದಾದ ಮನ್ಪಡು ಪನ್ಪನ ಒಂದು ಮಾಹಿತಿನ ಜನಕುಲೆಗೆ ಕೊರೊಂದಿಲ್ಲ. ಜನಕುಲು ದಾದ ಮನ್ಪಡೋದು ಪಂಡ ಕೆಲವೊಂಜಿ ನಮ್ಮ ಎಂಚಿನ ಕೆಲವೊಂಜಿ ನಮ್ಮ ಮನ್ಪುನಂಚಿನ ಬೇಲೆಡ್ ಕೆಲವೊಂಜಿ ಬದಲಾವಣೆಯನ್ನು ಮಂತೊಂದು ನಮಕ್ ಆ ಕಾಯಿಲೆ ಬರಂದ ಲೆಕ್ಕ ಮನ್ಪಡು ಐಕ್ ಮುಖ್ಯ ದಾದ ಮನ್ಪಡು ಪಂಡ ಏರಾಂಡ ಬೇತೆ ಪಿದೈ ದೇಶದ ಬರ್ತಿನ ಅಕ್ಲಿ ಇತ್ತೇರಂದಾಂಡ ಅಕ್ಲೆಗೆ ಓವೇ ಒಂಜಿ ಕಾಯಿಲೆದ ಲಕ್ಷಣ ಏನು ಪನ್ಪೇನ ಆ ಕಾಯಿಲೆದ ಲಕ್ಷಣ ಇತ್ತಿನ ಅಕ್ಲೇನ ಕೈತಲ್ದ ಆಸ್ಪತ್ರೆಗೆ ಹೋದು ಟೆಸ್ಟ್ ಮನ್ಪೋಲೆಕ್ಕ ಮನ್ಪೋಡು ಅತನ ಅಕ್ಲಿಗೆ ಲಕ್ಷಣನೇ ಇಜ್ಜಿಂದಾಂಡಲ ಕೂಡ ಅಕ್ಲು ಒಂಜಿ 14 ದಿನ ಇಲ್ಲಲೇ ಕುಲ್ಲುದು ಪಿದೈ ದಾಲ ತಿರ್ಗೆರೆ ಪೋವಂದೆ ಓವೇ ಒಂಜಿ ಪಾರ್ಟಿ ಮೋಜು ಮಸ್ತಿದಾಲ ಮನ್ಪಂದೆ ಇಲ್ಲಲೇ ಕುಲ್ಲುದು ಐನ ತಡೆಗಟ್ಟರೆ ಎಂಕುಲ ಜೊತೆ ಸಹಕಾರ ಮನ್ಪಡೋದು ಎಂಕುಲು ಮುಲ್ಲ ನಟ್ಟೊಂದಿಲ್ಲ. ಮುಖ್ಯವಾದ ಎರೆಗಾಡ ಒಂಜಿ ಈ ಕೋವಿಡ್-19 ಲಕ್ಷಣ ದಾದ ಪಂಡ ಅಕ್ಲೆಗೆ ಫಸ್ಟ್ಗೆ ದಾದ ಆಪುನು ಪಂಡ ಶೀತ ಶುರು ಆಪುನು, ದೊಂಡೆ ಬೆನ್ನೆ ಶುರು ಆಪುನು, ಬೊಕ್ಕ ಅಕ್ಲೆಗೆ ಜ್ವರ ಬರ್ರೆ ಶುರು ಆಪುನು. ಇಂಚಿನ ಲಕ್ಷಣ ಇತ್ತಿನ ಅಕ್ಲೆಗೆ ಅಕ್ಲೆಗೆ ಮುಖ್ಯವಾದ ದಾದ ಪಂಡ ಅಕ್ಲೆ ಏರಾಂಡ ಪಿದೈ ದೇಶದ ಬತ್ತಿನ ಅಕ್ಲಂದಾಂಡ ಅಕ್ಲೆಗೆ ಅಂಚಿನ ಲಕ್ಷಣ ಬತ್ತಿನ ಅಂದ ಅಕ್ಲು ದಯವಿತ್ತದ ಸಮೀಪದ ಆರೋಗ್ಯ ಕೇಂದ್ರಕ್ಕೆ ಹೋದು ಮಾಹಿತಿ ಕೊರ್ಲೆ ಐಕ್ ಬೋರ್ಡ್ ವ್ಯವಸ್ಥೆ ಅಕ್ಲು ಮಂತು ಕೊರ್ಪೇರು. ಇದು ಹತ್ತಿನ ಅಕ್ಲು ಪಿದೈ ದೋಷದ ಬತ್ತಿನ ಅಕ್ಲಂದಾಂಡ ಅಕ್ಲು ದಯವಂತದ 14 ದಿನ ಇಲ್ಲಲೇ ಕುಲ್ಲಡು ಈ ನಡುಟು ಅಕ್ಲೆಗೆ 14 ದಿನಟು ಓವೇ ಒಂಜಿ ರೋಗದ ಲಕ್ಷಣ ಈತ ಪಂಡಿನಂಚಿನ ರೋಗದ ಲಕ್ಷಣ ಬತ್ತನಂದಾಂಡ ಅಕ್ಲು ದಯವಂತದ ಆರೋಗ್ಯ ಕೇಂದ್ರಕ್ಕೆ ಬತ್ತು ಮಾಹಿತಿ ಕೊರಡು ಒಂದು ಜನಕುಲೆಗೆ ಎಂಕುಲು ಕೊರ್ಪನಂಚಿನ ಮಾಹಿತಿ ಇದನ್ನ ಒಟ್ಟಿಗೆ ದಾದ ಮನ್ಪಡೋದಾಂಡ ಒಂಜಿ ವೇಳೆ ನಮಕ್ ಬರಂದಿಲ್ಲಕ ನಮ್ಮ ದಾದ ಮನ್ಪಡು ನಮ್ಮ ಪಿದೈ ಪೋಪ ಬೇಲೆಗೆ ಪೋಪ ಇತ್ತೆ ಲಾಕ್ಡೌನ್ ಆತನೆ ಬೇಲೆಗೆ ಪೋಯರದಾಲ ಇಜ್ಜಿ ಆಡಲ ಇನ್ ಕೇಸ್ ನಮ್ಮ ದಾದೆ ಕಾರಣ ಅರ್ಜೆಂಟಿಗೆ ಆದ ನಮ್ಮ ಒಂಜಿ ಪಿದೈ ಪೋದು ಬತ್ತನಂದಾಂಡ ನಮ್ಮ ಸ್ವಚ್ಛತೆದ ಬಗ್ಗೆ ನಮ್ಮ ಗಮನ ಕೊರಡು ಐಕದಾದ ಮನ್ಪಡೋದಾಂಡ ಇತ್ತೆ ನಮ್ಮ ಕೋವಿಡ್-19 ಈತನೇಟ ನಮ್ಮ ಅವು ಗಾಳಿ ಹಿಡಿದು ಪಗರುಜಿನ್ ಪನೊಂದಿತ್ತ ಬಟ್ ಕೋಡೆ WHO ಪಂತ ನಾವು ಗಾಳಿ ಹಿಡಿದು ಪಗರೋಡು ಅಂಚಾದ ಪುನಗ ಏರು ಪಿದೈ ಪೋಪಿರ ಹಾಕಲ ಆಯ್ನಾತ್ ಮಾಸ್ಕ್ ಧರಿಸೊಂದು ಪೋವಡು ಐನ ಒಟ್ಟಿಗೆ ಪಿದೈ ಪೋದು ಬತ್ತಾಯಿ ಕೂಡಲೇ ಅಕಲ ಕೈಯನ್ನು ಸ್ವಚ್ಛತೆಯನ್ನು ದೀವಡ ಐನ ಒಂಜಿ ಗಮನ ಕೊರಡು ಐಕ್ ನಮ್ಮ ಹ್ಯಾಂಡ್ ಸ್ಯಾನಿಟೈಸರ್ ಯೂಸ್ ಮಾಡ್ಬೋದು ಪನ್ಪ ಹ್ಯಾಂಡ್ ಸ್ಯಾನಿಟೈಸರ್ ತಿಕ್ಕಜಿಂದಾಂಡ ಇಲ್ಲಲೇ ಸೋಪ್ ವಾಟರ್ ಉಪ್ಪುಂಡು ಐನ್ ಯೂಸ್ ಮಾಡ್ಬೋದು ಪಂತ ಕೇನೊಂದಿಲ್ಲ ದಾದ ಮನ್ಪಡು ಬಂಡ ಕೈ ದೆಕ್ಕುನ ಹೆಂಚಿನ ಐಕೊಂಜಿ ವಿಧಾನ ಉಂಡು ಒಟ್ರಾಸಿ ಕೈ ದೆಕ್ಕುನತ್ತಿ ಐನ ನಿಕ್ಲೆ ತೋಚ್ಪವೆ ಅಂಚನೆ ರೀತಿ ಕೈ ದೆಕ್ಕೊಡು ಫಸ್ಟ್ಗೆ ಕೈಕ್ ನಿಕ್ಲು ಸೋಪ್ ವಾಟರ್ ಪಾಡ್ದು ಅದನ್ನ ಹ್ಯಾಂಡ್ ಸ್ಯಾನಿಟೈಸರ್ ಪಾಡ್ದು ಆಲ್ಕೋಹಾಲ್ ರಬ್ ಪನ್ಪ ಐನ್ ಪಾಡ್ದು ಕೈನ ಇಂಚೆ ದೆಕ್ಕೊಡು ಐದು ಬೊಕ್ಕ ಕೈತ ಬೆರಿ ಸೈಡ್ ಇಂಚ ದೆಕ್ಕೊಡು ರೆಡ್ ಸೈಡ್ ದೆಟ್ಲ ಬೊಕ್ಕ ನಮ್ಮ ಬೆರಳದ ರೆಡ್ ಸೈಡ್ ಇಂಚ ದೆಕ್ಕೊಡು ಬೊಕ್ಕ ನಮ್ಮ ಕೊಂಬು ಬೆರಳು ನಿಂಚದೆ ಕೊಡು ರೆಡ್ ಸೈಡ್ ಇದೆಲ್ಲ ಬೊಕ್ಕ ನಮ್ಮ ಬೆರಳದ ತುದಿ ನಿಂಚೆಂಚದೆ ಕೊಡು ರೆಡ್ ಸೈಡ್ ಇದೆಲ್ಲ ಬೊಕ್ಕ ನಮ್ಮ ರಿಸ್ಟ್ ನಮ್ಮ ಮಣಿಗಂಟುನು 3 ಇಂಚ ದೆಕ್ಕದು ಐಕ್ ನಮ್ಮ ಒಂಜಿ 40 ಸೆಕೆಂಡ್ ತೊಂಡುವ ಆತ್ 40 ಸೆಕೆಂಡ್ ಐನ್ ಮಂತದ ಪ್ರತಿಯೊರಿಲ ಐನ ಬಗ್ಗೆ ಕಾಳಜಿ ಇದೆ ತೊಂಡ ನಮ್ಮ ಕೈ ಬರ್ಪನಂಚಿನ ಕಾಯಿಲೆಯನ್ನು ತಡೆಗಟ್ಟಲಿ ಒಂದು ಹತ್ತಂದೆ ನಮ್ಮ ಪಿದೈ ಪೋನಾಗ ಸೋಷಿಯಲ್ ಡಿಸ್ಟೆನ್ಸಿಂಗ್ ಪನ್ಪೇರು ಸೋಷಿಯಲ್ ಡಿಸ್ಟೆನ್ಸ್ ಪನ್ನುವ ಒಂಜಿ ನರಮಾನಿ ಹಿಡಿದು ಬೊಕೊಂಜಿ ನಮ್ಮ ನರಮಾನಿಗೆ ಉಪ್ಪುನಂಚಿನ ಅಂತರ ಅವು ಮಿನಿಮಮ್ 1 ಮೀಟರ್ ಆಂಡ ಬೋಡು ಆ 1 ಮೀಟರ್ ನಿಕ್ಲು ಒಲಾಡ ಒಂಜಿ ಅಂಗಡಿಗೆ ಬೋಡು ಅಂಡ ಆ ಅಂಗಡಿ ಒಂಜಿ 2 ಜನ ಉಂತೊಂದಿತ್ತೆರಣ ನಿಖಲ್ ಆ ಜನತ ಆನೇಟ ಕಾತದು ನೆಕ್ಸ್ಟ್ ಪೋದು ನಿಖಲ್ ಐನ್ ಪರ್ಚೇಸ್ ಮಂತ ನೋಡು ಇಂಚ ಪೂರ ಮನ್ಪುನ ಹಿಡಿದು ನಮಗ ಕಾಯಿಲೆ ಬರಂದ ಲೆಕ್ಕ ನಮ್ಮ ತಡೆಗಟ್ಟಲಿ ಒಂದು ನಮ್ಮ ಜನರಲ್ ಪಬ್ಲಿಕ್ ಬಂಡ ಸಾಮಾನ್ಯ ಜನಕುಲಿಗೆ ನಮ್ಮ ಕೊರಪುನಂಚಿನ ಮಾಹಿತಿ.